ಕರಾವಳಿಯ ರಂಗಭೂಮಿಯಲ್ಲಿ ಸದಭಿರುಚಿಯ ಹಾಸ್ಯವನ್ನು ಮಾತ್ರ ಪ್ರೇಕ್ಷಕರು ಒಪ್ಪುತ್ತಾರೆ. ಹಾಸ್ಯ ಕಲಾವಿದರು ಸಮಾಜಕ್ಕೆ ಒಳ್ಳೆಯ ಸಂದೇಶ ನೀಡಬಹುದು ಎಂಬುದನ್ನು ತೋರಿಸಿಕೊಟ್ಟಿದ್ದಾರೆ ಎಂದು ತುಳು ರಂಗಭೂಮಿ ಕಲಾವಿದ, ಚಲನಚಿತ್ರ ನಟ, ಖ್ಯಾತಿಯ ಅರವಿಂದ ಬೋಳಾರ್ ಹೇಳಿದ್ದಾರೆ. ಮಂಗಳೂರು ಪ್ರೆಸ್ ಕ್ಲಬ್ ವತಿಯಿಂದ ಇಲ್ಲಿನ ಪ್ರೆಸ್ ಕ್ಲಬ್ನಲ್ಲಿ ಬುಧವಾರ ಗೌರವ ಅತಿಥಿ ಕಾರ್ಯಕ್ರಮದಲ್ಲಿ ಅವರು ಸನ್ಮಾನ ಸ್ವೀಕರಿಸಿ ಮಾತನಾಡಿದ್ದಾರೆ. ಮಾತರೆಗಳ ಸುರೂಕು ತರೆತಗ್ಗ ಉಂಟಾಯಕೆಂದ ಎಂಕ್ಲೆನ್ ಈತ ಮಿತ್ತ ದೆರ್ತದಿನ ಏರೆಂದಿಕೆಂಡ ಅವು ಪತ್ರಿಕಾ ಮಾಧ್ಯಮ ಯಾರು ವಾ ಒಂಜಿ ಸಭೆಟ್ಲ ಪನೊಂದಿತ್ತಿನ ಪತ್ರಿಕಾ ಮಾಧ್ಯಮದಕ್ಲೆಗೆ ಎಂಕ್ಲೆ ಆಪಲ ಗೌರವ ಈತಿನೇಟಲ್ಲ ಕೊಡ್ತಿನಕ್ಲೆ ಎಂಕ್ಲೆಡ್ದು ವಾ ತಪ್ಪಾದಿತ್ತನಲ್ಲ ಇಂತಿದ್ದರೆ ಸರೀಟ್ ಒಂಜಿ ಕೆದಿ ಪಾತ್ರ ಬಂತಿನಕ್ಲೆ ಏರೆಂದಿಕೆಂಡ ಅವು ಪತ್ರಿಕಾ ಮಾಧ್ಯಮ ಏನಲ್ಲ ಕಂಚಿನ ಒಂಜಿ ಅನ್ಪಡ್ ಕಲಾವಿದೆ ಎಂದು ಬಣ್ಣ ಎಂಕ್ ಬೇಜಾರಿಸಿದೆ ಬಂಡ ಯಾನು ಕಲ್ತದಿನಿ ಬಾರಿ ಕಮ್ಮಿ ಅಂದ್ರೆ ಯಾನು ಈ ಒಂಜಿ ತೆರಿಯೊಂದೆ ಶಾರದೆ ಕಲ್ತನ್ನ ಮಾತ್ರ ತೆನ್ನೊಟ್ಟಿಗೆ ಪುನಿ ಕಲಾವಿದನ ಒಟ್ಟುಗುಲ ಶಾರದೆ ಉಲ್ಲೇ ಪಂಡದೆ ಅವು ಯಾನು ತೆರಿಯೊಂದೆ ಅಂಚಾದೆ ಎನ್ನ ಬಾಲ್ಯ ಎಂಚ ಅಂದ್ಕೆಂಡ ಯಾನು ರಡ್ಡಾರ್ ತಿಂಗಳು ಬಾಲ್ಯ ಉಪ್ಪುನಗನೆ ಎನ್ನ ಪೊಪ್ಪನ ಎಂಕ್ ತೂತಿನ ನೆನಪಿಚ್ಚಿ ಎನ್ನ ಅಪ್ಪೆ ಬಾರಿ ಬಂಗೋಡು ಎಂಕ್ಲೇನು ಸಾಂಕೊಂದಿತ್ತೇರೆ ಎಂಕ್ಲು 4 ಜನ ಆಣು ಜೋಕುಲು ಆಂಡ ಓಡೆ ಮುಟ್ಟ ಅಂದ್ಕೆಂಡ ಎಂಕ್ಲು ಪೊಡಿ ಪೊಡಿ ಜೋಕುಲೆ ಇತ್ತೀನಿ ಆ ಪೊರ್ತುಗ ಅಪ್ಪೆ ಇಲ್ಲ ಬೇಲೆ ಪೋದು ತಿಕ್ಕಿನ ಅವಳು ಎಂಚಿನ ಕೊರಿಯರ್ನಲ್ಲ ಅಜಿಪ್ಪ ನುಪ್ಪ ಮತ ಕೊರಂಡ